Hi, welcome to my YouTube channel. ಮಾತೆಲ್ಲ ಮಾತೆಲ್ಲ ಸೌಖ್ಯಲ್ಲರ್ ಪಂದ್ ಏನೊಂದುಲ್ಲ ಯಾನ್ಲ ಸೌಖ್ಯಡುಲ್ಲೆ. ಸೊ ಇನಿ ಪಂಜ ಜಾತ್ರೆ ಅಂಚಾದ್ ಪಂಜ ಜಾತ್ರೆ ಪಿದಾಡು ಉಂದುಲ್ಲೆ ಬೊಲ್ಪುಗೆ ಲಾಗ್ ಮಲ್ಪೊಡು ನಿಂತೆ ಎಂಕ್ ಉಂದು ನ್ಯೂಸ್ ಮನ್ಪೆರೆ ಇತ್ತುಂಡು. ಅಂಚಾದ್ ಲಾಗ್ ಮನ್ಪೆರೆ ಆಜಿ. ಬೊಲ್ಪುಗೆ ಇಂಚಿತ್ತೆ ಫ್ರೆಶ್ ಆದ್ ಬತ್ತ್ನ ನನ ರಪ್ಪ ರಪ್ಪ ಪಿದಾಡ್ದು ಪೋಪುನ ಚಿಕ್ಕಿಲ ಯಾನ್ ಪೋಪುನ ಚಿಕ್ಕಿ ಪಂಜ ಆರ್ಪೆರ್ ಯಾನ್ ಪಂಜ ಪೋಪೆ ಬೊಕ್ಕ ಅಲ್ತ್ ಸೀದಾ ಟೆಂಪಲ್ ಪೋಪುನ. ಅಂಚ ಲಾಗ್ ಮನ್ಪೊಡುಂದು ಇತ್ತೆ ಇಜ್ಜಂಡ ಈ ನ್ಯೂಸ್ ನಡುಟು ಲಾಗ್ ಮನ್ಪೆರೆ ಒಂತೆ ಬಂಗ ಆಪುಂಡು. ಇಂಚ ಪೋಪುನ ಪೂರ ಇಪ್ಪುನಗ ಇಂಚ ಆಂಡ ಮಲ್ಪೆ ತುಕ. ಅಂಚ ಪೋಪುನ ಬೊರ್ಚ ಪೋಪುನ ಬೊರ್ಚ ಪೋಪುನ ಬೊರ್ಚ ಅಂದಿತ್ತೆ. ಬೊಕ್ಕ ಚಿಕ್ಕಿ ಪಂಡೆರ್ ಜಾತ್ರೆ ಪೋಯತಿ ಇಂದು. ಅಂಚ ಆವು ಪಂಡೆ. ಬೊಕ್ಕ ಎಂಕ್ ಏರ್ಲ ಜೊತೆಲಿ ಇಜ್ಜಂಡ್. ಫ್ರೆಂಡ್ಸ್ ಪೂರ ಕಾಲೇಜ್ ಮುಟ್ಟ ಮಾತ್ರ. ಕಾಲೇಜ್ ಮುಗಿ ಬೊಕ್ಕ ಫ್ರೆಂಡ್ಸ್ ಪೂರ ಏತಾಂಡಲ ಆತಿಂದ ಅನಿಸುಂಡು ಎಂಕ್ ಒರೊರ. ಕಾಲೇಜ್ ಇಪ್ಪುನಗ ಫ್ರೆಂಡ್ಸ್ ಫ್ರೆಂಡ್ಸ್ ಅಲೆನ ಬೆಸ್ಟಿ ಇಂಬೆಲೆನ ಬೆಸ್ಟಿ ಇಂದ್ ಬೊಕ್ಕ ಓಲ ಇಜ್ಜಿ. ಇಂಚ ಪಂಡಂಡ್ಲ ಬೊಕ್ಕ ರೆಸ್ಪಾನ್ಸ್ ಇಪ್ಪುಜಿ ದಾಲ. ಅಂಚ ಮಾತ ಇಪ್ಪುಂಡು ದಾದನ್ನ ಫ್ಯಾಮಿಲಿ ಇಪ್ಪೆರತ ಆತಿ ಅವು. ಅಂಚ ಪೂರ ಕತೆ. ನನ ರಪ್ಪ ರಪ್ಪ ಪಿದಾಡ್ಗನಮ್ಮ ಪಿದಾಡ್ದೆ ಅಂತ. ಓಕೆ ಗೈಸ್, ಏನು ಪಿದಾಡ್ಯೆ. ಡ್ರೆಸ್ ಪಿರ ಚೇಂಜ್ ಮಂತೆ. ಅವು ಒಂಥರ ಆಟದಾಗ ಲೆಕ್ಕ ಪಂಡ ಆಟಗ್ ಪಾಡುನ ಡ್ರೆಸ್ ಉಂಡತ ಅಂಚನೆ ಉಂಡು ಸೇಮ್. ಐಟ್ ಒಂಜಿ ಗಾಡಿ ಉಂದು ದಾದ ಚಿತ್ರ ಅಲ್ಲ ಪೂರ ದಾನ್ನ ಬೊರ್ಚಿ ಬಂದೆ. ಆಂಡ್ಲ ಇತ್ತೆ ಫಾರೆಸ್ಟರ್ ಪಾಡ್ದನಂದೆ ಅಕ್ಕನ ಎಂಗೇಜ್ಮೆಂಟ್ದ. ಅವಳ ಸಿಕ್ಕಿಕ್ ಬಂಗಾನೆ ಬಟ್ ದಾದನ್ನ ಬೇತೆ ಡ್ರೆಸ್ ಸಿಗ್ಜನಡ ಇತ್ತನೇನು ಸ್ಟಿಚ್ ಮನ್ಪತ್ತುಜಿ. ಅಂಚ ಕಡಿಮೆ ಸರ್ತಿ ಪಾಡ್ನೇನು ಪಾಡೊಂದುಲ್ಲೆ ನಿನ್ನ ಮತ್ತೇನು ಕಮ್ಮಿ ಪಾಡ್ದನ. ಅಂಚ ಇನ್ನೆ ಪಾಡೊಂದುಲ್ಲೆ. ಅಂಚ ಇನ್ನು ಯಾನ್ ಪಾಡ್ದಿಜ್ಜೆನ್ ಮರ. ಅಕ್ಕಗ್ ಕೊರಗಜ್ಜನ ಕಟ್ಟೆ ಪೋಯರ ಕೊರ್ದಿತ್ತೆ ಆ ಡ್ರೆಸ್. ಆಲೇ ಬಣ್ಣ ಇತ್ತಲ್ಲ ಇಂಕ ಎಡ್ಡೆ ಜೂಜಿ. ಆಲ್ ಒಂಚೂರು ವೈಟ್ ಉಲ್ಲಲತ. ಅಂಚ ಆಲೇ ಚೂರು ಎಡ್ಡೆ ತೋಜುತ್ತುಂಡು. ಇಂಕ ಆತ್ಲ ಎಡ್ಡೆ ಜೂಜಿ ದೆತ್ತ್ ಪಾಡಿಯೆ. ಅಂಚ ಬೊಕ ಇತ್ತೆ ಪಾಡೊಂದುನ ಚಿಕ್ಕಿ ಇಲ್ಲಡುಲ್ಲೆರ್ಗೆ. ಯಾನಿತ್ತೆ ಪೋಂದುಲ್ಲೆ. ಒಂದು ಮೆಸೇಜ್ ಆತ ನ್ಯೂಸ್ ಅದೆಲ್ಲ ಒಂಜಿ ಟೆನ್ಷನ್ ಆತುಂಡು ಮಾರ್ರೆ. ಅಂಚ 12 ಗಂಟೆಗೆ ಎತ್ತುಲೆಕ ಪೋಡು ತೋಜುಂಡು. ತೂಡು ಬಸ್ ಉಂಡ ದಾದ. ಫಸ್ಟ್ಗೆ ಇತ್ತೆ ಬಲ್ತೊಂದು ಬಲ್ತೊಂದು ಪೋಡತಿ. ಬಾಯ್, ಬೊಕ್ಕ ತಿಕ್ಕುವೆ. ಹೇ ಗಾಯ್ಸ್, ಏನೇ ಕಡೆ ಬಸ್ ಸ್ಟ್ಯಾಂಡ್ ಎತ್ತಿಯವ. ಬಸ್ ಸ್ಟ್ಯಾಂಡ್ ಇಡ್ಲ ಬತ್ತು ನ್ಯೂಸ್ ಏಮಂತ ಇಂತೆ ಬಸ್ ಎಲ್ಲ ಬತ್ತುಜಿ. ಎಂಕಲ ಬಸ್ಸುಗ್ಲ ದಾದ ಆತೇ ಬರ್ಪುಜ ಅಂದು ಏಪ ಉಂಡ್ಲ. ಎಂಕೊಂಜಿ ಬಸ್ಸೇ ಪಲ ತಿಕ್ಕಿಯರ್ ನಿಜ್ಜಿ ಮರ್ರೆ. ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ವೇಟ್ ಮನ್ಪೆ. ನಾವು ಜಾಬ್ ಪೋನಾಗ ಅವಡ್ ಜನ ಇಂಪಾರ್ಟೆಂಟ್ ದೈತೆ ಗಲ್ಲ ಪೋಪೆದ ಅಪಗಂತ ಒಂಜಿ ಸೀಕಿ ಇತ್ತೇ ಇಪ್ಪುಂಡು. ದಾದ ಎನ್ನ ಕರ್ಮ ದಾದನ. ಪತ್ತೊಂಜಿ ಎಟ್ಟೆ ಬರ್ತದೆ. ಪತ್ತೊಂಜರೆ ಮುಟ್ಲ ಇತ್ತೆ ವೇಟ್ ಮಂತೊಂದಿಲ್ಲ. ತುಪ್ಪೆ ಅಲ್ಲುಂತುಪೆ ಸೆಕೆಲ ಆಪುಂಡು. ಮೀ ಮೀನು ಅವು ಪೂರ ವೇಸ್ಟ್ ಆಪುಂಡು. ಇತ್ತೆ ಬೇಕಾದ್ರೆ ಜಪ್ಪುಂಡು ಮಾರ್ರೆ. ಬಲ್ಲಿ ಸಂಪನ್ನಗೊಂಡು ಇದೀಗ ಬಟ್ಟಲು ಕಾಣಿಕೆ ನಡೆಯಲಿಕ್ಕಿದೆ. ದಯವಿಟ್ಟು ಬಗಲ್ ಗೈಸ್, ನಮ್ಮ ಮನಸ್ಸು ಬಂದಿಲ್ಲ ಮೋಕ್ಷಿ ಏನು ರಶ್ ಇತ್ತುಂಡು. ಬೊಕ್ಕ ಎಂಕ್ಲ ಬನ್ನಗನೆ ಮಸ್ತ್ ಲೇಟ್ ಅಂಡ. ಅಂಚ ಅದು ಚೂರು ಲೇಟ್ ಆವೊಂದುಂಡು. ಗೈಸ್, ಏನಿಲ್ಲ ಗೆತ್ತಿಯೆ ಅಂದೆ ಉರಿ ಹಾಕಿದೆ ಅಂತೆ ಚೊರಿ ಅತ್ತು ನಂತೆ ನಾನು ಆಪೆದಿಲ್ಲ ಬಂದಾಗ ಅಲ್ಲೇ ಕೊಡ್ತು ಉಂಡು. ಆಂಟಿಗೆ ಎಲ್ಲಿ ಜಾರ ಆಯ್ತದೆ. ಚೂರು ದೊಂಬುರು ತಿಂಚಿ ಹಿಡ್ಕ ಚೂರು ಬೇಲೆಲ್ಲ ಉಂಡು. ರಪ್ಪ ರಪ್ಪ ತೋಜವೆ. ಫಸ್ಟ್ ಅಡ್ಕೊಡು ನೀನು ಪೂರ. ಹಾಂ ಪೇ ಅಮ್ಮ ಅನ್ಪುನ ಬುಕ್ಕ ತೋಜ ಇಪ್ಪು. ಫಸ್ಟ್ ಬೇಲೆ ಅನ್ಬೋದು. ಉರಿಯಾಕಿ ಏತು ಮಾರ 50 ರೂಪಾಯಿ ಆಯ್ತು ಮೀನಾ ಬಡ ಆಯ್ತು. ಉರಿಯಕ್ಕಿ ಉಂಟು ಕಲ. பொண்ணா அத்து இந்த ஆணு இந்த ஆணு பீலோலி. ಮೇಘ ಜಯ ಬೊಕ್ಕ ತುಳಸಿ ಪೂಜೆ ಮೋಕ್ಷಿತ ಪೂರ ಎಂಕಲ ಒಟ್ಟಿಗೆ ಪೋಯಿನ. ಬಾ ಚಿರುಮುರು ಮಾರ್ರೆ. ಬಸ್ ಸ್ಟ್ಯಾಂಡ್ ಇತ್ತಿರು ಬುಕ್ಕಂಜಿ ಗಂಜಿ ತೋಡ್ನ ಒಂದು ಮೀನ ಚಿಕ್ಕಿ ಇಂಕ್ ತಿತ್ತು ಬರ್ನ ಕಲ್ಪದ ಆಲ ವೀಡಿಯೋ ಅನ್ಪೇರ ಜಿಂಕ್ ಒಂಥರ ಒಂದಿತ್ತು ಇಂದೆ ಇಂದು ಗಂಜಿ ತೋಡ್ನ ಒಂಜಿ ಒಂಜಿ ನೆಸಾಲೆ ಅನ್ಕೊಂಡೆ ಮೂಲ ಬುಕ್ಕ ಹೋಜಪ್ಪೆ ನಿಕ್ ನೂತಾಯ ಕೊರಿ ಅಂದೆ ಎಡ್ಡುಂಡು ಮೀನ ಚಿಕ್ಕಿನ ಒಂದು ಒಂಜಿ ಬ್ಲೌಸ್ ದೆತ್ತು ಕೊರಿಯರು ಮೀನ ಚಿಕ್ಕಿ ಸೀರೆಗ್ಲ ಪಡೋಲಿ ಜನ ಕ್ರೋ ಒಂದು ಕ್ರಾಪ್ ಟಾಪ್ ತೆಲಕ ಲಂಗಾರ ಪಂಡ ತೈಕ್ಲ ಪಡೋಲಿ ಇಲಾಸ್ಟಿಕ್ ಅಂದೆ ಇಂಚ ಇಂಚ ಬೋಡು ಇಂಚ ಫುಲ್ ಇಂಚ ನೆಕ್ 200 ರೂಪಾಯಿ ಇಂದುಲ ಇಂಕ ಚಿಕ್ಕಿದೆ ತೋರ್ನ ಅಂದೇ ಎಡ್ಡೆ ಕೈ ಪೂರ ಉದ್ದ ಬತ್ತದ ಶೋಕುಂಡು ಡಿಸೈನ್ ಎಡ್ಡೆ ಉಂಡು ಬೊಕ್ಕ 100 ರೂಪಾಯಿ ಇತ್ತುಂಡು ಅವು ಡಿಸೈನ್ ಎಡ್ಡೆ ಜನ ಬೊಕ್ಕ ಒಂಥರ ಆಯ್ತು ಒಂಥರ ತೆಲುಪು ತೋಜುಂಡು ಅಂಚ ಏನು ರಪ್ಪ ಇತ್ತೆ ನಿಕ್ಕದ ಆಯ್ತಾ ಬೋಡು ಪೋಡಾ ಎಂಕ್ ಕಿರ್ಮುನ ಮಾರಾಯ ರಾಗದೈ ಪುಟ್ಟ ರಾಬೈ ಬಂದ ಅಟ್ಟಿದಾರ್ದ ಮಿಕ್ಕು ಗೈಸ್ ಬುಕ್ಕಂದೆ ಇಂದೊಂಜಿ ಇಂದು ತನ್ನ ನೆಸಲೆ ಕಿರ್ನೋ ತಯ್ಯೋ ಕೊಡ್ತುಂಡು ಇಂದು ಯಾನೆ ತನ್ನ ಅಂಚ ಇಕ್ಲಾಲ್ ಪಾತ್ರ ಅಂತೆ ಕಮ್ಮಿ ಅಂಚ ಒಂದಿನೊಂಜಿ ತನ್ನ ಎಡ್ಡೆ ತೂಕೊಂಡು ಏನು ಮರನಿ ಸುಬ್ರಹ್ಮಣ್ಯ ಜಾತ್ರೆ ಒಂಜಿ ಪ್ಯಾಂತ್ ಎಲ್ಲ ಕೊಂಚ ತೊಂಡೆ ನೂತಯ್ಯೋ ಕೊರಿಯೆ ಎಲ್ಲಿ ಅವು ಅಟ್ ನಾ ಒಂಜಿ ಆಜಿ ಕೆತ್ತಿ ಬೇಪಾರ ಮಾತ್ರ ಅರವತ್ತಿ ಅಂಚ ಅವು ಒಂದೈನ ಕೋಟಿಂಗ್ ಉಡುಪುನ ಹೊರ ನಿಂಜಿನ ಮ್ಯಾಗಿ ಅದೈತನ ಮಂತದ್ನ ಫುಲ್ ಕಪ್ಪು ಪೂರ ಮ್ಯಾಗಿಟ್ ಬತ್ತುಂದ ಬುಕ್ಕ ಆಯ್ತಣ್ಣ ಅಂದ ಎತ್ತು ತಿಂದಿನ ಆ ನಮ್ಮನೆಲ್ಲ ಇನ್ಪಟ್ಟಿಗೆ ಬುಕ್ಕ ಏನಾಯ್ತು ಕೆತ್ತಿ ಮಾತ್ರ ಬೇಪಾಪನ ಬುಕ್ಕ ದಾಲ ಮಂತುಜಿ ಅಂಚ ಎಂಚ ಪೂರ ಮೋಸ ಅನ್ಪಿರತ್ತ ಜಾತ್ರೆ ಕೆಲವೊಂಜಿ ಐಟಮ್ ತಿತ್ತೊಂಟ ಪೊಡಿ ಆಪುಂಡು ಇಂದು ಒಂಥರ ತೂಕ ಇತ್ತಂದ್ರೆ ಬುಕ್ಕ ದಾಲ ಆವೊಂದು ಬುಕ್ಕ ಅಪಾಗೊರ ಒಂದು ತಿತ್ತೊಂತು ಇತ್ತದ ಪಾತ್ರ ನಿಕ್ಲ ಅಬ್ಸರ್ವ್ ಮಂತಿಪ್ಪರು ಕೀಜಿದದೇ ತೊಂಡ ಐಟ್ ತುಕ್ಕು ತುಕ್ಕು ಒಂದು ತುಕ್ಕು ಪತ್ತಲೆಕ ಆಪುಂಡು ಪಂಡ ಒಟ್ಟೆ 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 ಬೂರ್ನು ಹೌದಾದ ಕೀಜಿಲ ಕರ್ಬಲ ಮಿಕ್ಸ್ ಆಂಡ್ ಅಂಚ ಆಪುಂಡು ಅದನ್ನ ಪನ್ಪೆರ್ ಗೊತ್ತುಜಿ ಒಂದು ಎಂಚಂಡು ಒಂದು ಓಡತೆ ಅಂಚ ಮೀನು ಕಜ್ಜಿ ಪನ್ಪೆರ ಬೊಕ್ಕ ಕೆತ್ತಿ ಕಜ್ಜಿ ಪನ್ಪೆರ ನಾನ್ ವೆಜ್ ಪೂರ ಬೆಸ್ಟ್ ಉಂದು ಅಂಚ ಈತೇನು ದೆತೊಂಡೆ ಬೊಕ್ಕ ಫ್ಯಾನ್ಸಿ ಐಟಮ್ ದಾಲ ದೆತ್ತೊಂಡಿರ ಪೋಜಿ ಇಂಕ್ ಇತ್ತನವೇ ಜಾಸ್ತಿ ಆತನೆ ಇಂಕ್ ಇತ್ತೆ ಐಟ್ ಪೂರ ಇಂಟ್ರೆಸ್ಟ್ ಲೆಜ್ಜಿ ದೆಕ್ಕೆ ಸುಮಾರು ದುಡ್ಡು ಖರ್ಚಾನ ಬೊಕ್ಕ ಜ್ಯೂಸು ಬೊಂಡ ಜ್ಯೂಸು ಬೊಕ್ಕ ಮಜ್ಜಿಗೆ ಒಂಜಿ ಆಜಿ ಲೋಟ ಪೂರ ಪರ್ಯೆ ಅವು ಧರ್ಮೋಗು ಮಜ್ಜಿಗೆ ಮಸಾಲ ಮಜ್ಜಿಗೆ ಅಂಚ ಗೈಸ್ ನಾನು ಒಂಚೂರು ಬೇಲೆಂಡು ಮುಗಿತದ ಬುಕ್ಕ ದಿಕ್ಕುವೆ ನಿಕ್ಲೆ ಬುಕ್ಕ ಎಂಕಲ ಪೋನ ದರ್ಶನ ಬಲಿ ಪೂರ ಆದಿತ್ತಡ ಅಂಚ ದಾಲು ಕ್ಯಾಪ್ಚರ್ ಅನ್ಪೇರ ಆಜಿ ಗೈಸ್ ಏನು ಮರಣಿ ಮುರಣಿ ಇತ್ತು ಕೋಡೆ ಚಿಕ್ಕ ಬತ್ತಾತಿತ್ತದ ಕೆಲವು ಎಡ್ಡೆ ಬರಂತದನು ಕೆಲವು ಕಾಯಿ ಬದಾತ್ತೆ ಒಂಜೇ ದಿನ ತಿಂದದ್ದು ಮುಗಿಪುಂಡಿಜ್ಜಂಡ ಐಕ್ ಪಂದ ಮುಗಿಂಡು ಚಿಕ್ಕುಂಡು ಒಂಜಿ ನಾಲ್ ಒಂತೆ ಬೇರೆ ಇತ್ತಂದ್ರೆ ಅಂಚೆ ಆ ಕಡೆ ಸ್ಟಾಪ್ ಮಂತನ ಒಂದು ಎಂಕಲ್ ನಾವು ಪಂಪದ ನೆಟ್ ನೀರು ಉಂತುಜಿ ಅಂಚ ನೀರು ಕೊಟ್ಟಾರ ಪೈನ ಇಂಚ ಚಿಕ್ಕ ಬೇಕಾ ಗೈಸ್ ಮುಲ್ಪ ಏನ ಚರಂಪುರಿ ಮಂತೆ ದಾದ ಪೂರ ಪಾಡ್ದಿತ್ತುನ ಟೊಮೆಟೊ ನೀರುಳ್ಳಿ ಆಯಿಲ್ ಬೊಕ್ಕ ಚಾಟ್ ಮಸಾಲ ಮುಂಚಿದ ಪೊಡಿ ಚಿಕನ್ ಮಸಾಲ ಈತ್ ಪಾಡ್ದೆ ಸಕ್ಕತ್ತಾತುಂಡು ತಿಂತು ಎನ್ನಡ ನಿಂಬೆ ಪುಡಿ ಇಜ್ಜಂಡ ಅಂಚ ಅದು ಚಾಟ್ ಮಸಾಲ ಪಾಡ್ನ ಶೋಕ್ ಆಪುಂಡು. ಹೇ ಗಾಯ್ಸ್, ಇತ್ತೆ ಟೇಸ್ಟ್ ಮಾಡುವ ಒಂಜಿ ಟೋಪೆ ಬತ್ತೊಂದೆ ಎನ್ನೆಲ್ಲ ಕೇರಳ ಇಪ್ಪ ಇರತ್ತ ಟೋಪಿಟ್ಟು ತಿನ್ಪುನ ಫುಲ್ಲರ ಕಮೆಂಟ್ ಅನ್ಪ್ಲಿ ಅವ ಎನ್ನೆರಕ ಸೌಂಟುಲೆ ಏತ ಮಲ್ಲ ಉಪ್ಪು ಪನಿಯಾರ ಮರತ್ತೆ ಉಪ್ಪುಲ ಬರ್ತೇವೆ ಐಟಿತ್ನ ಉಪ್ಪು ಮುಟ್ಟು ಜದ ಇಂಚ ಎಂಕ್ ಪುಲ್ಲೆನೆ ಅವರು ಎಗ್ ಪುಳಿಕ್ಕು ಚಾಟ್ ಮಸಾಲ ಉಪ್ಪುಗು ಉಪ್ಪು ಉಪ್ಪುಗು ಉಪ್ಪು ಬುಕ್ಕ ಒಂದು ಪಾಡ್ದೆ ಖಾರಗ್ ಚಿಲ್ಲಿ ಪೌಡ್ರ್ಲ ಚಿಕನ್ ಮಸಾಲಲ. ನಿಂಬೆ ಪುಳಿ ಬೋಡುಂದೇ ಇಜ್ಜಿ ಆತ್ ಸೋಕಾಪುಂಡು ಚಾಟ್ ಮಸಾಲ ಒಂಚೂರು ಜಾಸ್ತಿ ಬಂಡ. ನಿಂಬೆ ಪುಳಿ ಪಾಂಡ ಬೇಗ ನಾಂಡು ನಾಂಡು ಬಂಟ ಆಯ್ತಾ ಮೆತ್ತನೆ ಆಪುಂಡು ಇಂಚ ಎಂಕ್ ಜಾತ್ರೆ ಪಂಡ ಒಂಜಿ ಉರಿಯಕ್ಕೆ ಒಂಜಿ ಮಿಸ್ಸೇ ಆಪುಜಿ. ಏತ್ ಅಹಂಕಾರ ಪಂಟ ಎಕಟ್ ಒಂಚೂರು ಚೆಲ್ಲುದಿತ್ತಿನವ ತಿನ್ನೆ. ಇತ್ತೆ ಐಕ್ಲ ಗೊತ್ತುಂಡು ಲಾಗ್ ಮಲ್ತೊಂದುಲ್ಲಲ್ ಎನ್ನದ ಬಗ್ಗೆ ದೂರ ಪಂಡೊಂದುಲ್ಲಲ್ ಇಂಚ ತಿನ್ ಇಂಚ ತಿಂಡ ತಿನ್ಪುಜಿ ಇಂಚ ತಿನ್ಪಂಡ ಪೊರ್ಲು ತಿನ್ಪಿ. ಎಂಕಲೆಗ್ ಸಮೇತ ಇತ್ತೆ ಮುದ್ದು ಮಂತುಜೆರ್ ಪುಚ್ಚೆಗುಲ್ಲೆ ಸೊಕ್ಕಾಸು ಇಂದೆ ದಾಯೆ ತಿಂದುಂಡು ತೂಲೆ ಇತ್ತೆ ಉಲ್ಲೆ ಲಾಗ್ ಮಲ್ಪೆರೆ ಬಾರಿ ಸೊರ್ಲೆ.